ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆರು ಅಕ್ಟೋಬರ್ 7ನೇ ತಾರೀಕು ದಾನಿ ಗಾಜಾರ್ದು ಅಮಾಸ್ದ ಉಗ್ರೇರು ಇಸ್ರೇಲ್ದ ಉಲಾಯಿ ನೂರ್ದಿತ್ತೇರು. ಈ ಸಂದರ್ಭಡು ಅಕ್ಲು ಮಸ್ತ್ ಹತ್ಯಾಕಾಂಡ ಮಲ್ದೇರು. ಐಟ್ 1300 ಜನ ತೀರ್ಪೋತೇರು. ಅಕ್ಲು 200 ಜನನು ಇಸ್ರೇಲ್ ಹಿಡ್ದು ಅಪಹರಣ ಮಲ್ದೇರು. ಐಟ್ 30 ತೀರ್ತು ಜೋಕುಲು ಉಲ್ಲೇರು ಪಂಡದು ಇಸ್ರೇಲ್ ತೆರಿಪಾದಂಡು. ಇಸ್ರೇಲ್ದ ಸೈನಿಕರು ಐನಾತ್ ಬೇಗ ಗಾಜದ ಉಲಾಯಿಪೋದು ಯುದ್ಧ ಮಲ್ಪೇರು ಪನ್ಪನಂಚಿನ ವರದಿ ಬೈದಂಡು. ದಾಯ ಪಂಡದಂಡ ಅಮಾಸದಕ್ಲು ಗಾಜದ ಸುರಂಗ ಮಾರ್ಗೋಡು ಅಕ್ಲಿಪ್ಪೇರು. ಸುರಂಗನು ಕೊರೆದು ಆ ಸುರಂಗದ ಉಲಾಯ್ಡು ಅಕ್ಲಿಪ್ಪೇರು. ಅಂಚಾದು ಎತ್ತೇ ವಿಮಾನಡು ಬಾಮುನು ಪಾಂಡಲ ಅವು ಅಕ್ಲೇನು ಕೆರಿಯರೆ ಸಾಧ್ಯ ಒಂದಿಚ್ಚಿ. ಅಂಚಾದು ಇಸ್ರೇಲ್ದ ಸೈನಿಕರು ಐನಾತ್ ಬೇಗ ಗಡಿತ ಉಲಾಯಿಪೋದು ಗಾಜಡು ಯುದ್ಧನು ಮಲ್ಪರೆ ಉಲ್ಲೇರು ಪಂಡದು ಇಸ್ರೇಲ್ ಪ್ರಕಟಣೆ ಮಲ್ದಂಡು. ಇನಿ ಇಸ್ರೇಲ್ಡು ಭಾರಿ ಮಲ್ಲ ಸಂಖ್ಯೆಡು ವೆಸ್ಟರ್ನ್ ವಾಲ್ ಜೆರುಸಲೇಮಡು ಇಸ್ರೇಲ್ ಹಿಡಿದು ಕಿಡ್ನಾಪ್ ಆತನಕ್ಲಿಗೋಸ್ಕರ ವಿಶೇಷವಾಯಿನಂಚಿನ ಪ್ರಾರ್ಥನೆಯನ್ನು ಮಲ್ತೇರು. ನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತಿತ್ತಿಲ್ಲ ಕಾನೆ ಇಸ್ರೇಲ್ ದಕ್ಲು ಅಟ್ಯಾಕ್ ಮಲ್ತದು ಗಾಜದ ಆಸ್ಪತ್ರೆ ಇಡಿತ್ತನಂಚಿನ 500 ಜನನು ಕಿರ್ತೇರು ಪನ್ಪನಂಚಿನ ಮಲ್ಲ ಆರೋಪನು ಹಮಾಸ್ ಪಾಡ್ತಿತ್ತು. ಒಂದೇ ಅವರ ಇಡೀ ವಿಶ್ವಡೆ ಇಸ್ರೇಲ್ದ ವಿರುದ್ಧವಾದ ಪ್ರತಿಭಟನೆ ನಡೆತಂಡು. ಈ ಸಂದರ್ಭಡು ಇಸ್ರೇಲ್ ಪಂಡು ಒಂದು ಎಂಕುಲು ಪಾಡ್ದನ ಬಾಂಬ್ ಹತ್ತು ಒಂದು ಅಕ್ಲೇಡ್ದೆ ಆತನ ತಪ್ಪು ಪನ್ಪನಂಚಿನ ಹೇಳಿಕೆನ ಕೊರೆದಿತ್ತು. ಆಂಡ ಕೋಡೆ ಇಸ್ರೇಲ್ ದಾಖಲೆ ಕೆಲವು ವಿಡಿಯೋನು ಬಿಡುಗಡೆ ಮಲ್ತೇರು. ಅಂಚನೆ ಟೆರರಿಸ್ಟ್ದ ನಡುಟು ನಡಪನಂಚಿನ ಸಂಭಾಷಣೆದ ಆಡಿಯೋನ್ಲ ಬಿಡುಗಡೆ ಮಲ್ತದು ವಿಶ್ವಗೂ ತೆರಿಪಾಯರು ಒಂದು ಎಂಕುಲು ಪಾಡ್ದನಂಚಿನ ಬಾಂಬ್ ಹತ್ತು ಒಂದು ಅಕ್ಲು ಇಸ್ರೇಲ್ಗೆ ಬಿಡುತ್ತನಂಚಿನ ಕೆಲವು ಬಾಂಬುಡು ಒಂಜಿ ಬಾಂಬು ಆಸ್ಪತ್ರೆದ ಮಿತ್ತು ಬುಡ್ದು 500 ಜನ ತೀರ್ಪೋತೇರು ಪನ್ಪನಂಚಿನ ಮಲ್ಲ ಹೇಳಿಕೆನು ಇಸ್ರೇಲ್ ಬಿಡುಗಡೆ ಮಲ್ತಂಡು. ಅಂಚನೆ ಒಂದೇನು ಪೂರ ತುಯಿನಂಚಿನ ಅಮೇರಿಕ ಅಲ್ಲ ಇಸ್ರೇಲ್ಗೆ ಸಪೋರ್ಟ್ ಕೊಡ್ತು ಪಂತಂಡು ಒಂದು ಇಸ್ರೇಲ್ ದಾಖಲೆ ಮಲ್ತನಂಚಿನ ಬಾಂಬ್ ದಾಳಿ ಹತ್ತು ಒಂದು ಹಮಾಸ್ ದಾಖಲೆನ ಉಲೈಡ್ ಇಪ್ಪನಂಚಿನ ಕುಡುಂಜಿ ಸಂಘಟನೆ ಮಲ್ತನಂಚಿನ ಬಾಂಬು ದಾಳಿ ಪನ್ಪನಂಚಿನ ಆರೋಪನು ಹಕ್ಲೆನ ಮಿತ್ತೆ ಪಾಡ್ದಿರು. ಇನಿ ಗಾಜಾಡ್ದು ಕೆಲವು ರಾಕೆಟ್ ಟೆಲಿವಿದ್ ಅಂಚಿ ಬೆತ್ಯಾಮು ಬೊಕ್ಕ ಐನಾತ್ ಇಸ್ರೇಲ್ದ ಕಡೆಗೆ ಟಾರ್ಗೆಟ್ ಮಲ್ತಿತ್ತೇರು. ಆಂಡ ಇಸ್ರೇಲ್ ಅಯ್ಯನ್ನು ನೆಲಕ್ಕೆ ಬುರಂದಿಲೆಕ್ಕನೆ ಮಿತ್ತಿಡ್ದೆ ಪುಡಪ್ಪನಂಚಿನ ಪ್ರಯತ್ನನು ಮಲ್ತೇರು. ಅಂಚನೆ ಲೆಬಿನೆನ್ ಹಿಡ್ದಲ ಇನಿ ಮಸ್ತ್ ರಾಕೆಟ್ ದಾಳಿ ಆತಂಡು ಪನ್ಪನಂಚಿನ ಕೆಲವು ಸುದ್ದಿಲು ಬರ್ತಿತ್ತಂಡು. ಅಂಚನೆ ನಿಕುಲು ಏರು ಮಾತಾ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಇಸ್ರೇಲ್ ನಡಪನಂಚಿನ ಪ್ರತಿಯೊಂದು ಸುದ್ದಿನ್ಲ ಎಂಕ್ಲು ನಿಕ್ಲೆಗೆ ತುಳುಟು ಕೊರ್ಪನಂಚಿನ ಪ್ರಯತ್ನನು ಮಲ್ಪ. ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆದ ಒಟ್ಟುಗೂ 2 ದಿನ